ನಮಸ್ಕಾರ. ದುಬೈ ಉಪನಂಚಿನ ಮಾತ್ರೆಗಳ ಯಾನ್ ಉಮೇಶ್ ಮಿಜಾರ್ ಮಲ್ಪನಂಚಿನ ಸೊಲ್ಮೆಲು ಬಂದುಲೆ ಬಾರಿ ಒಂಜಿ ಎಡ್ಡೆ ವಿಷಯ ಉಂಡು. ಉಂದೇ ಬರ್ಪಿನ 3 ತಾರೀಕು ಮಾರ್ಚ್ ದಾನಿ ನಿಕ್ಲ ದುಬೈಡ್ ಒಂಜಿ ಮಲ್ಲ ಉಚ್ಚಯ ನಡಪೆರಂಡು ಅವಲ ತುಳುನಾಡುದ ಒಂಜಿ ಉಚ್ಚಯ ತುಳು ಉರಿಪುಗ ತುಳು ಪಾತೆರ್ಗ ಪನ್ಪಿನಂಚಿನ ಒಂಜಿ ಮಲ್ಲ ಟೈಟಲ್ ದೀದು ಗೌಜಿ ಗಮ್ಮತ್ 2024 ಬಾರಿ ವಿಜೃಂಭಣೆಡ್ 11 ವರ್ಷದ ಉತ್ಸವವನ್ನು ಮಲ್ತೊಂದುಲ್ಲೆರ್. ಸೊ ಒಂದೆಟ್ಟು ಮಾತಾ ಕ್ರೀಡೆಲುಲ್ಲ ಮಾತಾ ನಮೂನದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಂಡು. ಆಯ್ತೊಟ್ಟಿಗೆ ಏರು ಸಾಧಕರುಲ್ಲೆರ್ ಆಕಲಿಗೆ ಮಾತೆರೆಗ್ಲ ಒಂಜಿ ಸನ್ಮಾನ ಮಲ್ಪನಂಚಿನ ಕಾರ್ಯಕ್ರಮ ಉಂಡು. ಈ ಒಂಜಿ ಎಡ್ಡೆ ವಿಶ್ವಕ್ಕೆ ನಿಕ್ಲು ಮಾತೆಲ್ಲ ಒಟ್ಟಾವಡು ದಾಯಂದು ಬನ್ನಾಗ ಪರ ಊರುಗು ಪೋದು ಅವಳು ಬೆಂದೊಂದು ತುಳುತ್ತ ಕಂಪುನು ಒರಿಪೋನ ಅವು ಮಲ್ಲ ಬೇಲೆ ಖಂಡಿತ ಹ್ಯಾಟ್ಸ್ ಆಫ್ ಅನ್ಪೇನ್ ಮಲ್ಪನಂಚಿನಕ್ಲಿ ಅಂಚಾದ ನಿಕ್ಲು ಏರ್ ಮಾತ ನಮ್ಮ ಊರ್ದಾಕಲು ಉಲ್ಲಾರ ಮಾತೆರ್ಲ ಬಾಕಿದಾಗ್ಲಿನಲ್ಲ ತೊಂಬಲ್ಲಿ ಮಾತೆರ್ಲ ತೂವಾಡು ಒಂಜಿ ಗೌಜಿದ ಲೇಸನ್ ನಮ್ಮ ತುಳು ಲೇಸನ್. ಸೊ ಮಾತೆರ್ಲ ಬತ್ತದ ಒಂಜಿ ಕಾರ್ಯಕ್ರಮ ಪೊರ್ಲು ಮಲ್ತು ಕೊರೋಡು 6 ಗಂಟೆಗೆ ಶುರು ಆಪುಂಡು. ದುಬೈದ ಜಾಪ್ಲಿಯಾ ಮೆಟ್ರೋ ಸ್ಟೇಷನ್ ಆಯ್ತ ಪಿರವಡು ನಡಪುನಂಚಿನ ಈ ಒಂದು ಕಾರ್ಯಕ್ರಮಕ್ಕೂ ನಿಕ್ಲು ಹೆಚ್ಚಿನ ಸಂಖ್ಯೆಡು ಬತ್ತದು ಹಾಜರಾದು ತುಳುನಾಡುದ ತುಳುನು ಒರಿಪಾರ ನಿಕುಲ್ಲ ಪುಗಿಲು ಕೊರ್ಲಿ ಮಾತೆರ್ಲ ಬಲೆ ಬಂಡದು ಯಾನು ಕಲಕಲ್ಕಿತ ವಿನಂತಿ ಮಲ್ತೊಂದುಲ್ಲೆ. ಇದೇ ಬರ್ಪಿನ 3 ತಾರೀಕು ಮಾರ್ಚ್. ಥ್ಯಾಂಕ್ ಯು.